ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡದಿಂಜಿನ ಸೊಲ್ಮೆಲ ಇನಿ ಮನ್ಪುನಂಚಿತ್ತಿನ ಅಟ್ಟಿಲ್ ಬಾರಿ ಒಂಜಿ ರಿಕ್ವೆಸ್ಟ್ ಬೈದಿನಂಚಿತ್ತಿನ ಒಂಜಿ ಅಟ್ಟಿಲ್ ಒಂದು ಊರಿಲ್ಲದ ಪಂಜಾಬದ ಪನೀರ್ ಬಟರ್ ಮಸಾಲ ಸುರುಕ್ಕಾದ ಒಂದು ಮಲ್ಪೆರೆ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯಂಗ ಅಂಗಡಿ ತಿಕ್ಕು ನಂಚಿತ್ತಿನ ರಡ್ ಅಮೂಲ್ದ ಪನೀರ್ದ ಪ್ಯಾಕೆಟ್ ದೆತೊನ್ಲೆ ಅಮೂಲ್ ಇಜ್ಜಣ್ಣ ಮಲ್ಲೆಜ್ಜಿ ಬೇತವುಲ್ಲ ದೆತೊನ್ಲೆ ಒಟ್ಟಾರೆ ಪನೀರ್ ಅಣ್ಣ ಅಂಡ ಆತೆ ಪುಡಿ ಮಸಾಲೆಡ್ ಒಂಜಿ ಇಲ್ಲಿ ಚೆಂಚೆಡ್ 10 ನಾತ್ ಮಂಜಲ್ ಅಂಚನೆ ಒಂಜಿ ಇಲ್ಲಿ ಚೆಂಚೆಡ್ 10 ನಾತ್ ಬೀರ್ದರಿತ ಪುಡಿ ರೆಡಿ ಇಲ್ಲಿ ಚೆಂಚೆಡ್ 10 ನಾತ್ ಕೊತ್ತಂಬರಿ ಪುಡಿ. ಈ ಅಟ್ಟಿಲ್ಗೆ ಖಾರ ಕಡಿಮೆ ಕೆಂಪಂಚಿದ ಪುಡಿ ರಡ್ಡಿಯಲ್ಲಿ ಚಮಚದಾತ ಒಂಜಿಯಲ್ಲಿ ಚಮಚದಾತ ಎಲ್ಲೆಡೆ ಪುಡಿ ಮಲ್ದೀತಿ ನಂಚಿತ್ತಿನ ಗರಂ ಮಸಾಲೆದ ಪುಡಿ ಒಂಜಿಯಲ್ಲಿ ಚಮಚದಾತ ಕಸೂರಿ ಮೇತಿ ಸಾಮಾನ್ಯವಾದ ಪನೀರ್ ಮಕ್ನಿಗೆ ನೀರುಳ್ಳಿ ಪಾಡುಜೇರು ಆಣ ನಮಕ್ ನೀರುಳ್ಳಿ ಪಾಡಂದೆ ಮಲ್ಪೆರೆ ಸರಿಯಾ ಪುಜಿ ಮೂಜಿ ನೀರುಳ್ಳಿ ಸಣ್ಣ ಮುರ್ದಿ ಒಂದ್ಲೆ ಅಂಚನೆ ಆಜಿ ಟೊಮೆಟ ಸಣ್ಣ ಮುರ್ದಿ ಒನ್ಲೆ ಮೂಜಿಕಾಯ ಮುಂಚೆ 3 ದಿವನಲ್ಲಿ ಅಥವಾ ಇಡಿಲದೆತೊನಲ್ಲಿ ಎಂಚಲ ಕಡೆ ಉಂಡತೆ ಕಚ್ಪು ತಯಾರಾವನಗ ಮೆತ್ತಡ ಬೆರ್ಕೆರೆ ಕೊತ್ತಂಬರಿ ತಪ್ಪು ಸಣ್ಣ ಮುರ್ದಿ ಒನ್ಲೆ ಮೂಜಿ ಮಲ್ಲ ಚಮಚೆಡು 10 ನಾತ್ ಇಲ್ಲಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಕಚ್ಪುನಂತ ರೈಸ್ ಅವರೆ ಕೆಂಪು ಫುಡ್ ಕಲರ್ ಒಂದು ಪಾಡೊಲಿ ಪಾಡಂದೆಲ್ಲ ಕೊಲ್ಲಲಿ ನಿಕ್ಲೆನ ಮೆತ್ತು ಬಿಡ್ತೀನ ಮೂಜಿ ಮಲ್ಲ ಚಮಚೆಡು 10 ನಾತ್ ಗೇರ್ ಬೀಜ ಅಮೂಲ್ದ ಪ್ಯಾಕೆಟ್ ಇಡಿತ್ತಿನ ಫ್ರೆಶ್ ಕ್ರೀಮ್ ಪೂರ್ತಿ ಮುಲ್ಪ ನಮ್ಮ ಪಾಡ್ದ ಅಂಚಾದ ರುಚಿದ ಲಾಯ್ಕ್ ಬೇಯ್ದಂಡು ನಿಕ್ಲ ಅರ್ಧ ಪಾಡೋಲಿ ಕಾಲ್ ಪಾಡೋಲಿ ನಿಕ್ಲೆನ ಮೆತ್ತು ಬಿಡ್ತೀನ ಜಿಗತ್ನೇ ಪಾಡ್ನ ಉದ್ದೇಶ ರುಚಿನಂತ ಬ್ಯಾಲೆನ್ಸ್ ಮಲ್ಪುನ ಜಿಲೇಬಿದ ಲೆಕ್ಕ ಚೀಪೆ ಮಲ್ಪುನ ಅತ್ ಒಂಜಿ ಮಾಲ ಚಮಚಿದಾತ ಅಂಚನೆ ತಿಗತ್ನೇಕ್ ಜಿಗತ್ನೇ ಪನ್ಪಿನ ನಮ್ಮ ಕುದುರದ ಭಾಷೆ ಉಪ್ಪು ರುಚಿಕ್ ತಕ್ಕ ನಮ್ಮ ಮುಲ್ಪ ಸರಾಗ ಬೆಣ್ಣೆ ಗಲಸದ 130 ಗ್ರಾಮ್ಸ್ ತಾತ ಸುರುಕಾದ ಸಾಮಾನ್ಯನ್ನುವಂತೆ ಬೆಣ್ಣೆಡ್ ಪೊತ್ಪುಗ ಐಕ್ ಬೋಡಾತ ಇಂಚಿನ ಒಂಜಿ ಬಣಲೆ ಬಾಜನ ಅಥವಾ ಬೋಗೋಣಿ ದೆತ್ತೊನ್ಲೆ ಇತ್ತೆ ಬೋಗೋಣಿಗೊಂತ ಬೆಚ್ಚ ಮುಟ್ಟನಗ ಬೆಣ್ಣೆ ಪಾಡ್ಲೆ ಇತ್ತೆ ಬೇತೆ ಸಾಮಾನ್ಲು ಪಾಡೋಡು ದುಂಬು ಬೆಣ್ಣೆ ಒಂತೆ ಕರವನಡ ಇತೆ ಬೆಣ್ಣೆ ಕರ ಒಂದು ಬನ್ನಗ ಸಣ್ಣ ಮೂರ್ದಿತಿನಂಚಿತ್ತಿನ ನೀರುಳ್ಳಿ ಪಾಡ್ಲೆ ನೀರುಳ್ಳಿನಂತೆ ಬೇಗ ಕಾಯಾವೇರೆ ಸುಲುವಾದ ಅಂತೆ ಉಪ್ ಬೆರ್ಕಲೆ ಅಂಚನೆ ಲಾಯ್ಕ್ ಮಕ್ಪಲೆ ಇತೆ ನೀರುಳ್ಳಿ ಬಾಡೊಂದು ಬನ್ನಗ ಒಂಜಾತ್ ಗೇರ್ ಬೀಜ ಪಾಡ್ದ ಲಾಯ್ಕ್ ಮಕ್ಪಲೆ ಇತ್ತೆ ಕಾಯಿ ಮುಂಚಿ ಪಾಡ್ದ ಮಕ್ಳೆ ಇತ್ತೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ದು ಆಯ್ತ ಪಜ್ಜಿ ಮೂರಿ ಪೋವನ ಮುಟ್ಟಲ ಮಕ್ಳೆ ಇತ್ತೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿದ ಪಜ್ಜಿ ಮೂರಿ ಪೋವನ್ ಬನ್ನಗ ಮಂಜಲ್ ಪಾಡ್ಲೆ ಇತ್ತೆ ಸಣ್ಣ ಮೂರ್ದಿತ್ತಿನಂಚಿತ್ತಿನ ಟೊಮೆಟ ಪಾಡ್ಲೆ ಅಂಚನೆ ಲಾಯ್ಕ್ ಮಕ್ಪಲೆ ಇತ್ತೆ ಉಪ್ಪಾಡಿ 2 ಟೊಮೆಟಲ ಲಾಯ್ಕ್ ಬಾಡುಂಡು ಇದು ಟೊಮೆಟ ಬಾಡ ಮುಟ್ಟಲ ಇಂಚನೆ ಮಕ್ತೊಂದುಪ್ಲೆ ಇತ ಟೊಮೆಟೊ ಲಾಯ್ಕ್ ಬಾಡ್ದಂಡ ಸ್ಟವ್ ಬಂದ್ ಮಕ್ಳೆ ನಿಕ್ಲೆ ನಮಲಕ್ಕನೆ ಅಂತ ಮಸರ ಇತ್ತಿನ ದಾದ ಮಲ್ಪೊಲಿ ಪಂಡ ಒಂಜಿ ತಾಟೆಡ್ ನೀರು ದೆತ್ತೊನ್ಲೆ ಐಟಿ ಈ ಬಾಜನೊಂದಿಲೆ ಅಪಗ ಮಸಾಲೆ ಬೇಗ ಚಪ್ಪಾಪಣು ಇತ್ತೆ ಮಸಾಲೆ ಸಂಪೂರ್ಣ ಚಪ್ಪಾಯ ಬಕ್ಕ
ಮುಖ್ಯ ಸಂಪೂರ್ಣ ಚಪ್ಪಾಯ ಬಕ್ಕ ಒಂಜಿ ಬ್ಲೆಂಡರ್ ಜಾರ್ಡ್ ದೇತೊನ್ಲೆ. ಇತ ಮುಚ್ಚಲ ಪಾಡ್ದು ಮಿಕ್ಸಿ ಚಾಲ್ ಮಲ್ತದ್ದು ಈ ನಮನೆ ಸಣ್ಣ ಕಡಲೆ. ಇತ ಒಂಜಿ ಬಾಜಿ ನೋಡು ಕುಡವರ ಒಂಜಾತ್ ಬೆಣ್ಣೆ ಕರಪಲೆ ಇಂಚಿನ ಮತ್ತ ಟೀಲುಂಡತೆ ಆಟಿಗೊರ ಹುಣ್ಣಿಮೆಗರ ಮನ್ಪುನಂಚಿತ್ತಿನ ಏಪಲ ಮಲ್ತಡ ಪುಗ್ಗದ ಲಕ್ಕ ಉಬ್ಬೊಂದು ಪೋದು ಬಕ ಪುಡವನೇ ಬಾಕಿ. ಇತೆ ಬೆಣ್ಣೆ ಸಂಪೂರ್ಣ ಕರದಂಡು ಇತೆ ಒಂತೆ ದುಂಬು ಕಡೆ ದೀತಿನವೇನು ಮುಲ್ಪ ಮೈಪ್ಲೆ. ಇತೆ ಓ ಜಾರಡು ಮಸಾಲೆ ಕಡೆದರ ಅವೇ ಜಾರಡು ನೀರು ತುರತ್ ಪಾಡ್ಲೆ. ಇತೆ ಪುಡಿ ಮಸಾಲ ಪಾಡ್ಲೆ ಸುರುಕು ಬೀರ್ದರ್ತ ಪುಡಿ, ಕೊತ್ತಂಬರಿ ಪುಡಿ, ಗರಂ ಮಸಾಲೆ ಪುಡಿ, ಕೆಂಪಂಚಿದ ಪುಡಿ, ಕಸೂರಿ ಮೇಥಿ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ನಮ್ಮ ಮೂಜಿಯಲ್ಲಿ ಚೆಂಚದಾತ ಉಪ್ಪಾಡ್ನ ನೆನಪುಂಡತ್ತೆ ಇತೆ ಉಪ್ಪಾಡ್ನ ದಾಲ ಅಗತ್ಯ ಇಜ್ಜಿ ಬಕ ಕಚ್ಪು ತಯಾರಾವನಾಗ ಬೋಡು ತಿನ್ನಲು ಅಂತ ಪಾಂಡಾಂಡ್. ಇತ ರೆಸ್ಟೋರೆಂಟ್ದ ಲಕ್ಕ ಬೆಣ್ಣ ಕೊರ್ರೆಗ್ ಒಂತೆ ಕೆಂಪು ಫುಡ್ ಕಲರ್ ಪಾಡ್ಲೆ ಬಕ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ನಮ್ಮ ಈ ಮಕ್ನೀನು ಸುಮಾರು 20 ನಿಮಿಷ ಹದ ತೂಟು ಬೇಯ್ಪದ ಅಪ್ಪಗ ರುಚಿ ಲಾಯ್ಕ್ ಬರ್ಪುಣು ಬಕ ಪಜ್ಜಿ ಮೂರಿ ಬರ್ಪುಜಿ. ಇತ ಮಸಾಲೆ ಅಂಚಿ ಇಂಚಿ ರಟ್ಟೆ ಸುರುವಾವನಗ ಫ್ರೆಶ್ ಕ್ರೀಮ್ ಮೈಪ್ಲೆ. ಫ್ರೆಶ್ ಕ್ರೀಮ್ ಮೈತಿ ಕೂಡ್ಲೆ ರಪಕ್ಕ ಮಕ್ಪುಲೆ ಅಪ್ಪಗ ಕ್ರೀಮ್ ಪುಡಾವ್ಜಿ. ಟೊಮೆಟೊದ ಫಲಿತಾಂಶ ಒಂತೆ ಬ್ಯಾಲೆನ್ಸ್ ಮಲ್ಪೆರೆ ಸುಳುವಾದ ನಿಕ್ಕಲು ಒಂತೆ ಜಿಗತ್ನೆ ಪಾಡ್ಲೆ ಜಿಗತ್ನೆ ಪಂಡ ತಿಗತ್ನೆ ಒಂದು ಹತ್ತ ಒಂದೇ ನಿಕ್ಕಲು ಕೆಚಪ್ಲ ಪಾಡೋಲಿ ಅಥವಾ ಒಂತೆ ಸಕ್ಕರೆಲ್ಲ ಬಿರ್ಕೋಲಿ. ಇತೆ ಒಂತೆ ಕೊತ್ತಂಬರಿ ತಪ್ಪು ಬೆರ್ಕದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತೆ ಅರೆಪು ಈ ನಮನೆ ಕಜ್ಜಿಯನಾಗ ಪನೀರ್ ಪಾಡ್ಲೆ ವರ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಪನೀರ್ ಪಾಡಿಬಾಕ ಜಾಸ್ತಿ ಪಡ್ತದಲ್ಲ ಬೇಯ್ಪವನ ಅಗತ್ಯ ಇಜ್ಜಿ 5 ನಿಮಿಷ ಏತ್ಲ ಯಾವು ಐಡ್ ಜಾಸ್ತಿ ಬೇಯ್ಪ ಎರಡ ಪನೀರ್ ಅಂತ ರಬ್ಬರ್ದಲ್ಲ ಕಾಪಿನ ಸಾಧ್ಯತೆ ಉಂಡು. ಪನೀರ್ ಇಲ್ಲಡೆ ಇಜ್ಜಾಂಡ ಬ್ಯಾತೆಲ ಪಾಡೋಲಿ ಉದಾಹರಣೆಗೆ ಲಾಂಬ್ಲ ಪಾಡೋಲಿ ಅಥವಾ ಕೋರಿಲ ಪಾಡೋಲಿ ಕೋರಿ ಪಾಡ್ದು ಮಲ್ಪನೇಕ್ ಬಟರ್ ಚಿಕನ್ ಪಣ ಪನ್ಪೇರು ನಮ್ಮ ಕರಿನಾ ವರ್ಷ ನಮ್ಮ ಚಾನಲ್ಡ್ ಅಪ್ಲೋಡ್ ಮಲ್ತದ ತೂದು ತಿಜಾಡ ತೂಲೆ. ಇತೆ ಕಜಿಬು ಕುಡಾರ ಈ ನಮನೆ ಕೊದ್ದಿಯೊಂದು ಬನ್ನಾಗ ಆತೆ ಸ್ಟವ್ ಬಂದ್ ಮಲ್ಪ್ಲೆ. ಹೇ ಪನೀರ್ ಬಟರ್ ಮಸಾಲ ತಯಾರಾತಡ ಒಂದೇ ನಿಕ್ಕಲು ಚಪಾತಿ ದೊಟ್ಟಾವಡು ಪೂರಿ ದೊಟ್ಟಾವಡು ಬಟೂರ ದೊಟ್ಟಾವಡು ಬಲಸಲೇ ಫಸ್ಟ್ ಕ್ಲಾಸ್ ಆಪಡು. ಈ ರೆಸಿಪಿ ನಿಕ್ಕಲು ಇಲ್ಲಡೆ ಖಂಡಿತ ಟ್ರೈ ಮಲ್ಪ್ಲೆ. ಟ್ರೈ ಮಲ್ತದ ನಮಕ್ ತೆರಿಪಾಲೆ ಎಂಚ ಆತನ ಪಂಡದು ನೆಟ್ಟು 100 ಗ್ರಾಮ್ಸ್ಗೆ ಸುಮಾರು 185 ಕಿಲೋ ಕ್ಯಾಲರೀಸ್ ಉಂಡು. ಇಂಚಿನ ಕೊಡಲಾತ ರೆಸಿಪಿ ಕುಲೆಗಾದ ಕೌಂಟ್ ಅಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಸಬ್ಸ್ಕ್ರೈಬ್ ಮಲ್ಪನಗ ಬರೀಟಿ ಇತ್ತಿನ ಗಂಟೆದ ಚಿನ್ನೆನ ಒತ್ತೆರಿ
ಮರೆಪಡಿ ಅಪಗ ಏ ಪಲ ಪೊಸತ್ತೇವೆ ನಮ್ಮ ಅಪ್ಲೋಡ್ ಮಲ್ಪನಾಗ ನಿಕ್ಲೆ ಆಯ್ತಾ ವಿಷಯ ಸುರುಟೇ ತಿಕ್ಕುಂಡು ನಿಕ್ಲೆ ಇಷ್ಟ ಆಯ್ನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಆಂಚನೆ ದೋಸ್ತಿ ಅಡ್ಲೆಡೆ ಚಾಲ ಮಲ್ಪ್ಲೆ